ಇರಲಿ ಆಯ್ತು ಮಂತ್ರಿ ವಿಂಧ್ಯ ನೇರ್ ಸ್ಟೈಲ್ ತುಲಿ ದಾಲ್ನ ಕುಜಾಲ್ ನಿಜವಾದ ಶೋಕು ಸ್ಟ್ರೇಟ್ನಿ ಮನ್ಪೊಡು ದಾಲ್ ಎಜ್ಜು ಕುಜಾಲ್ ಹಾಲು ಕರ್ಲಿ ಮನ್ಪೆರೆಗ ತುಲಿ ಫುಲ್ಲು ನೇಯ್ದು ಜೊತೆ ಎಂಚ ಬರ್ಕೊಂಡು ತೂಕ ನಿಕ್ಲೆ ಮಿನಿ ಕುಜಾಲ್ ಸ್ಟ್ರೇಟ್ ಕುಜಾಲ್ ಇತ್ತು ನಾಕ್ಲನ ಒಂದು ಕರ್ಲಿ ಬೋರ್ಡ್ ಇತ್ತನ್ನ ಹಿಂಚ ಮನ್ಪೊಲಿ ನಿಜವಾದ ಎಂಕಲ್ ಅವು ನೇತ ಕೋಡೆ ಎಂಕಲ್ ತುಲಿ ಟೆಂಪಲ್ಗೆ ಬರ ಪೋದು ಫಸ್ಟ್ ಕುತ್ತರ್ ಅಜ್ಜನ ಕಟ್ಟಿದರೆ ಪೋದು ಬೊಕ್ಕ ಅಲ್ಪರ್ದು ಎಂಕಲ್ ಸರಾವ್ಗೆ ಪೋದು ಬೊಕ್ಕ ಎಂಕಲ್ ಅಲ್ತು ಡಿ ಮಾರ್ಟ್ ಪುರ ಪೋಯ ಡಿ ಮಾರ್ಟ್ ವಿಡಿಯೋ ಮನ್ಪೋಡು ನಿಂತಾನೆ ಅಂಡ ಫುಲ್ಲು ಜೋರು ಬರ್ಸ ಪಂಡ ಫುಲ್ಲು ಚಂಡಿ ಪುಂಡಿ ಬರ್ಸಾಡು ಅಂಚ ವಿಡಿಯೋ ಮನ್ಪೇರ ನಾಯ್ಜಿ ಅಲ್ಪ ಅಂದೇಕ ಪೋದಾಯಕ ಅಂಚ ಬೊಕ್ಕ ಎಂಕಲ್ ಅಲ್ಪರ್ದು ಸೀದಾ ಬತ್ತ ಅಂಚ ನುತುಲೆ ಅಂಚ ವಿಂಜನಂಜಿ ಅದೇ ಗಂಜಿ ಬರ್ತದೆ ಇದಕ್ಕೆ ಅಷ್ಟೇ ಕುಜಾಲ ಫುಲ್ಲು ನೇಯ್ದು ತೂಕ ಕರ್ಲಿ ಇಂಚ ಬರ್ಪುಣು ಮಂಡದು ಸೋಕು ಬರ್ಪುಣು ಮಾತ್ರ ಇಂಚ ಮಸ್ತ್ ಫುಲ್ಲು ಬೊಕ್ಕಲ ಆಲಂಚು ಲೂಸು ಲೂಸು ನೇಯ್ತಾಲೆ ಆ ನೇಯ್ತು ನೇತ ವಾಲೆ ನೇಯ್ಯೊಂದು ಮಸ್ತ್ ಲೂಸು ಲೂಸು ನೇಯ್ತಲ್ಲ ಅಲ್ಲಿ ಮಸ್ತ್ ಟೈಟ್ ಸಪ್ರ ಸಪೂರಾಡ್ದೈತನ ಮಸ್ತ್ ಶೋಕ್ ಬರ್ಪುಣು ಕರ್ಲಿ ಬೋಡಿತ್ತನಕ್ಲೆ ಇದು ಕರ್ಲಿ ನಮ್ಮತ್ತೆ ಮಂತದ ಕುಜಾಲು ಕೆಲವರಿಗೆ ಮಸ್ತ್ ಇಪ್ಪುನು ಕರ್ಲಿ ಮಂತನ ಕುಜಾಲ ಆಲಾಪನ ಅಂಚೆ ಇಂಚ ಬಂಡ ಒಂದು ಪಾಡುವ ಬೆಚ್ಚಾಗು ಮಂತನ ಅಂಚನಾಕ್ಲೆ ಪ್ರೆಂಚ ಮನ್ಪೊಲಿ ಒಡಂಡಲ ಫಂಕ್ಷನ್ ದಂಡೆಗಂಡು ಕಾರ್ ಇತ್ತನಾಕ್ಲೇಕು ಕರ್ಲಿ ಯಾರ್ ಬೋರ್ಡು ಇತ್ತನಾಕ್ಲೇಗೆ ಕೆಲವರಿಗೆ ಮಸ್ತ್ ಇಷ್ಟ ಒಪ್ಪುನಂಗ್ಲೆ ಕರ್ಲಿಂಗ್ ಯಾರ್ ಬೋರ್ಡು ಅಂದದ್ದು ಅಂಚಿನಾಕ್ಲೇಗೆ ಪೂರ ಒಂದು ಆಂಡ ಮೊಲೆಗ್ ಒಂದು ಮಸ್ತ್ ಕುಜಾಲ್ ಶೋಕ್ ಸ್ಟ್ರೇಟ್ನಿಂಗ್ ಇತ್ತನಾಕ್ಲೇಗೆ ಮಸ್ತ್ ಸ್ಟ್ರೈಟ್ ಇತ್ತನಾಕ್ಲೆ ಕುಜಾಲ್ ದಾದಪ್ಪ ಆಪ್ನ ಎಂಗ್ಲೆ ಕರ್ಲಿ ಬೋರ್ಡು ನಂಚ ಕರ್ಲಿ ಇತ್ತನಾಕ್ಲೇಗೆ ಆಪ್ನು ಎಂಗ್ಲ ಅಂಚ ಕುಜಾಲ್ ಇಪ್ಪಡು ಸ್ಟ್ರೇಟಿಗೆ ಕುಜಾಲ್ ಇಪ್ಪೊಡ್ತನು ನಂಚ ಆಪನು ಅಂಚ ಮೊಲೆಗೆ ತುಲಿತೆ ಇಂದು ಕುಜಾಲು ಮಲ್ಲ ಕುಜಾಲು ಮಸ್ತ್ ಶೋಕ್ ಮಲ್ಲ ಎಲ್ಲಿಯರ್ದೆ ಮಸ್ತ್ ಇಂದಿಪ್ಪುನಾಗನೆ ಎಲ್ಲಿಯಪ್ಪುನೇ ಮಸ್ತ್ ಜನಕ್ಕೆ ಇಂಜ ಒಡ್ಲ ಫಂಕ್ಷನ್ ಪೋನ ದಾದ ಶೆಡಿ ಮನ್ಪಾರ ಕುಜಾಲ್ ಬಾಲೆ ದಾನ ಅಂಚ ಎಲ್ಲಿಯಪ್ಪುನಾಗನೆ ಅಲ್ಲ ಕುಜಾಲ್ ಎಲ್ಲಿಯ ಬಾಲೆಡೆ ಮಸ್ತ್ ಶೋಕ್ ಕುಜಾಲ್ ದಾಲಂದು ಪುರ ಮಂತ್ ಜನಲ್ಲ ಅಂಚ ಕೆಲವು ದಾಕ ಜೋಕ್ಲೆಗೆ ಅಂಚನೆ ಇಲ್ಲೆಡೆ ಬರ್ಪುಂಡು ಕೆಲವು ದಾಕಲ್ನ ಕುಜಾಲ್ನು ಮಂತದ ಎಂಕ್ಲ ಅವು ಪಾಡ್ದು ಪಾಡ್ದು ದಾಲೆಜ್ಜಿ ಕೆಲ ಜೋಕ್ಲೆಡೆ ಬರ್ತನ ಕುಜಾಲ ಏಪಲ ಪೋಪುಜಿ ಮಲ್ಲ ನಾಕಲ ಪೋಪುಜಿ ತೂಕ ಮಲ್ಲ ಫುಲ್ಲು ಗಿಚ್ಚದಾನಾಗ ಎಂಚ ಬರ್ಪುಂಡು ಕರ್ಲಿಂಗ್ ತೂಕ ಬೇಯ ಯಾನು ಆಫ್ ಮಾಡ್ತೇನೆ ಪಿರೈಕ್ ಇನ್ನು ಮಂತದಿ ಇದು ವಿಚಿನ ಬರೋದು ಇದು ಜನ ಕುಜಾಲ್ ತೊಲಿತೆ ಕರ್ಲಿ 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 ಫ್ಲಾಪ್ ಆಪು ನಾನು ಕರ್ಲಿಯ ವರ್ಪುಜಾನ್ ನಿಜವಾದ ಕರ್ಲಿಗೆ ಬೊಕ್ಕಲ ಫುಲ್ ಇಂಚತ್ತು ಟೈಟ್ ಟೈಟ್ ನೇಯುಡು ನಿಕಲೇ ಪಲಂಜಲ ಕರ್ಲಿ ಬೋಂಡಿತ್ತನ ಇಂಚ ಲೂಸು ಲೂಸು ನೇಯುಚ್ಚಿ ಟೈಟ್ ಟೈಟ್ ನೇಯ್ದು ಒಂದು ಪಾಡುಡು ತುಗ ತಿರ್ಗು ಫುಲ್ಲು ತಿರ್ದಿಂಚ ಅಂದಕ್ಕೆ ಹೆಂಗೆ ತೋಜಿ ವಿಜ್ಞಾನ ಕುಜ್ಜಾಲು ತೋಲಿ ಪೊಕ್ಕಡ ದಾಲೆಜ್ಜಿ ಅಣ್ಣಲ್ಲೊಂಚೂರು ದಪ್ಪದಲಕ ತೋಜುಂಡು ಆತೆ ಕುಜ್ಜಾಲು ಕರ್ಲಿಂದಲ ಬೈಜಿ ಪೊಕ್ಕಡೆ ಕರ್ಲಿಂಗ್ ಮಿಷಿನ್ ಮಾತ್ರ ಕರ್ಲಿ ಮನ್ಪೆರಾಪುನಿ ಮೊಲ್ಲ ಪುರ ಪಂಡ ಕುಜ್ಜಾಲು ಮಸ್ತ್ ನೈಸ್ ಪಂಡ ಮಸ್ತ್ ಇಂಚನೆ ತೂವಲ್ ತೋಲಿ ಇಂಚೊಂದು ಮನ್ಪುನಾಗನಿ ಎತ್ತು ನುಂಡು ಕುಜ್ಜಾಲು ಪಂಡದು ದಾಲೆಜ್ಜಿ ಕರ್ಲಿ ಲೆಜ್ಜಿ ದಾಲೆಜ್ಜಿ ಫ್ಲಾಪ್ ನಿನ್ನ ಆಂಡ ಕರ್ಲಿ ಬೈದಿಂದ ಒಂದು ಒಂಜೊಂಜಿ ಮಿತ್ತದೇನು ಪೂರ ಟೈಟ್ ಟೈಟ್ ನೇಯ್ತದ ಲೂಸು ಲೂಸು ನೀರಲ್ಲ ತುಕ ಎದುರು ಮಸ್ತುಂದು ಬೈತನು ಮಾತ್ರ ಸಾಧಾರಣ ತುಕ ಸಾಧಾರಣ ಕರ್ಲಿ ಬೈತನು ಬೈಜಿಂದ ಲೆಜ್ಜಿ ದಾದ ಪಂಡ ಅವು ಕರ್ಲಿ ಪಂಡ ಬರ್ಪುಜಿಂದ ಅಲೆಜ್ಜಿ ಕರ್ಲಿ ಬರ್ಪುನು ನಮ್ಮ ನೀದು ಕರ್ಲಿ ಬಿಸಿಣ್ಣೆ ಮನ್ಪೋಡು ಅಲೆಜ್ಜಿ ಯಾನ ಅಲೆಗೆ ಹೊರಲ್ಲ ಈತು ಸಮಯ ಅಂತ ದಡ್ಪನಿಟ್ಟು ಕರ್ಲಿ ಪಂಡ ಹೊರಲ್ಲ ಮಂದು ಜಲೆಗೆ ಮಸ್ತ್ ಅಲ್ಲಿಂಗ ದಾದನ ಮಸ್ತ್ ದಾಯ ಹಾಲು ಮನ್ಪುನಿ ಕುಜ್ಜಾಲ್ನ ಆಸೋಕದ ಕುಜ್ಜಾಲು ಕರ್ಲಿ ಕೂಡ ದಾಯ ಮನ್ಪು ಅಂಚೆ ಅದು ಕರ್ಲಿ ಏಸಲ ಬಂತಲ್ಲ ಹಿಂಗೆ ಕರ್ಲಿ ಮನ್ಪ್ಲೆಮ್ಮ ಕರ್ಲಿ ಮನ್ಪ್ಲೆ ನಾನು ಕರ್ಲಿ ಒಂದಿಜಿ ಮನ್ಪುನಾಗ ಓಡೆಲ್ಲ ಫಂಕ್ಷನ್ ಪ್ರಪಿದಾಡ್ನ ಹಿಂಗೆ ಕರ್ಲಿ ಬೋಡು ದಾದನ ಅಲೆ ಅಂಚೆ ಬೈದು ಚೂರು ಚೂರು ಬೈದು ನಾವು ಪಂಡ ಅಲ್ಲಿ ಟೈಟ್ ನೇಯ್ದಿಚ್ಚು ಅಲ್ಲಿ ಟೈಟ್ ನೇಯ್ಯಿ ಹೊಡ್ತಾನೆ ಟೈಟ್ ನೇಯ್ಯಿಂದ ಬರ್ಕೊಂಡು ಬರ್ಪುಜಿಂದ ಅಲ್ಲಿ ಇಜ್ಜಿ ಕರ್ಲಿ ಪೊಕಾಲ ಮಸ್ತ್ ನೈಸ್ ಪೂಜೆ ಅಂಚ ಅದು ಮನ್ಪರಂದು ಆತಿಜ್ಜಿ
ಅಂಚ ಯಾನು ಮಸ್ಸಲ್ ಬಣ್ಣುಂತಲ್ಲ ಒಡೆಲ್ಲ ಫಂಕ್ಷನ್ ಬೇಕಾರೆ ಕರ್ಲಿ ಮಾಡ್ತೇನೆ ಯಾಂದಾದ ನಲ್ಲ ಮೋನೆಗೆ ಸೋಪ್ ತೋಜ್ಜು ಕರ್ಲಿ ಅಂಚ ಕರ್ಲಿ ಬಂತವ್ರನ್ನೇ ಕೊಡ್ತೀವಿ ಒಟ್ಟು ಬರ್ತೀನಿ ಇಟ್ಟು ಕೊಡ್ತೀವಿ ಕರ್ಲಿ ಪಂಡದೆ ಮಂತೊಂದಿದ್ದಾನಲ್ಲಿ ಕರ್ಲಿ ಒಂದು ಕೋಡೆ ಅಲ್ಲಿ ನೇಯ್ದು ಫುಲ್ಲು ಅವು ನೇಯ್ತನ ಅವಳು ಕರೆಕ್ಟ್ ಹಾಕಲಿ ಎಲ್ಲಿ ಅಂತ ನೇಯ್ತಲ್ಲ ಅಂಡ ಟೈಟ್ ನೀಗಿಡು ಮಸ್ತ್ ಮುಖಮಲ್ಲ ನೈಸ್ ಕುಜ್ಜಲ ಇನ್ನೆರ್ದಾರ ಅಂದು ಆತನ ರಾತ್ರಿ ಇಲ್ಲಿ ಕಣ್ಣುಟ್ಟು ನೀಗೆಲ್ಲ ಕುಜ್ಜಲ್ಗೆ ನೈಸ್ ನೈಸ್ ಅಂತ ಪಂಡ ಅಲ್ಲ ಸೋಪ್ ತೊಲೆ ಅಂಚ ಅಂದೊಂಜಿ ಅವೇ ಕೋಡಂಜಿ ಪಣದಿತ್ತೆ ಅನ್ನೊಂಜಿ ವಿಡಿಯೋ ಮನ್ಪೆ ಫುಲ್ ಏನಿ ಲಾಗ್ ಮನ್ಪೋಡಂಡದು ಲಾಗ್ ಮನ್ಪರ ಆಯ್ತು ಫುಲ್ಲು ಬರ್ಸ ಬರ್ಸ ಕರ್ಲಿಂಗ್ ಮಿಷಿನ್ ದೆ ಪೂಜೆ ನಾವು ಅಲ್ಪದಿತ್ತೆ ಅವು ಅವ್ಲೂರು ಮುಡ್ಕೊಲ್ಲು ಅಲ್ಪದಿತ್ತೆ ವಿಂದ್ಯಾ ಪಿರ ಇನ್ನು ವೈತ್ ಮಾಡೊಚ್ಚಿ ಅಂಚ ವಿಡಿಯೋ ಮನ್ಪರ ಆಯ್ಜಿ ಒಂಜಿ ಅಂಚ ಪೋದು ಬತ್ತು ನೀವು ಫುಲ್ಲು ಮಂತನ ಡಿಮಾರ್ಟ್ ಒಂದು ಸಾಮಾನು ಪುರ ಒಂಚೂರು ದೇತೊಂಡ ಅಲ್ಪಲಂಜ ಡಿಮಾರ್ಟ್ ಉಲ್ಲ ಫುಲ್ಲು ಗಾಲಿ ಪಂಡ ಇಂಗ್ಲೇ ಮಾತ್ರ ಉಲ್ಲ ಗೊತ್ತೇ ಆಗ್ತದೆ ಗಾಲಿ ವೈದ್ಯನ ಮಸ್ತ್ ಫುಲ್ಲು ಗಾಲಿಗೆ ಅಂಚ ಅಂಚಂಗಳಂತ ಸಾಮಾನು ಪುರ ದೇತೊಂದು ಬರ್ತದೆ ಎಂಗ್ಲು ಪಿದಡ್ನಾನೇ ಕಾಂಡೆನೆಂಚನೆ ಪೂರ ಮೋಡಪಾಡ್ನಿ ಅವರ ಹಂಚನೆ ಯಾವಂದಿತ್ತಂದ್ರೆ ಎಂತ ಪಾರೆತ್ತನ ಎಂಕ್ಲೆಗೆ ಇಂಚ ಪರ ಟೆಂಪಲ್ಕ್ಲ ಪಾರೆತ್ತನ ತಂಜಿ ಬೊಕ್ಕ ಪಿರ ಅಂದು ಆಪನ ತಪಂಡದು ಮಲ್ಲೆಜ್ಜಿ ಬರ್ಸ ಅಂಡಲ ಪೋದು ಸಾಮಾನು ಪುರದೆ ತೊಂದು ಬತ್ತಂಚ ಅಂಚ ಒಂದೊಂದು ಎಲ್ಲಿಯ ವೀಡಿಯೋ ಏರಂಗ್ಲ ವೀಡಿಯೋ ಫಸ್ಟ್ ಟೈಮ್ ತೊಂದು ಎಲ್ಲರಿಗೂ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಹಂಚನೆ ಲೈಕ್ ಮನ್ಪ್ಲಿ ಓಕೆ ಬಾಯ್ ನೆಕ್ಸ್ಟ್ ವೀಡಿಯೋ ತೋಕ ಪೂರ ಅನ್ಸುಲ ಇಟ್ಟು ಕುಜಾಲ ಆಯ್ಜು ಅನ್ನತ್ತೆ ಕರ್ಲಿ ಮಿಷಿನ್ ತೊಂದು ಕರ್ಲಿ ಬಂತೊಂದುಲ್ಲ ಅಲ್ಲಿ ಒಂದು ನಿನ್ನ ಅತ್ತಿ ಎಂದು ಕರ್ಲಿತಿಲೆ ಎಂದು ತುಲೆ ಎಂದಾದಂದು ಅಂಚ ಕರ್ಲಿ ಅತ್ತ ಮಾರೇದು ಮಂತು ಅದೊಂದು ಬರ್ಚೊಂದು ಲೆಜ್ಜಿ ದಾಲೆಜ್ಜಿ ಅಲ್ಲ ಅಂಚ ಕರ್ಲಿ ಸೋಕತ್ತವು ಕರ್ಲಿ ಮಸ್ತ್ ಉಂಡು ಟೈಪ್ ಉಂಡು ಮೋನೆ ಮೀನಿ ಮುಟ್ಟ వచ్చి ಮಾರ ಇದು ಚೋಲಿ ಪೋವು